తలిపాలే పంచి నిలికి తెలిపులే బలె తలిపాలే బూర్దు బూర్దు తెలిపులే బలె తలిపాలే తెల్తు తెల్తు బూరులే బలె తలిపాలే పంజార తెలిపులే బలె తలిపాలే పపా పపా పపా. Let me tell one story. What was it, man? ఎదులే నా ఊరుడొంచి అజ్జి ఇతరియే ఆ అజ్జిగు బోరింగ్ బాయ్ ఫ్రెండ్ ఇతరియే తెలిపోడు పండు బారి ఆ సైడ్ ఇతరియే ఆతో నా గాబల్ తెలిపాలే తుయరియే. అయ్యో హౌదా అజ్జి క్లైమాక్స్ వాట్? అయ్యో బూర్దు బూర్దు తెలితదు కూలీరటండి బలె తెలిపాలే పపా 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 బలె తెలిపాలే బలె తెలిపాలే. వాట్ కామెడీ. ಮಾತನೆಲ್ಲ ಮೋಕೆದ ಊಡಾಳ್ ಎದುಕೊಂದಲ ಬಂದಲೆ ಶಾಸ್ತಾವ್ ಶ್ರೀ ಭೂತಾನಾಥೇಶ್ವರ ದೇವಾಲಯದ ಟ್ರಸ್ಟ್ದ ಗುರ್ಕಾರೆ ವಿಜಯನಾಥ ವಿಠಲ್ ಶೆಟ್ರ ಅಂಚನೆ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮೇಡಿತ ಪನ್ಪಿನ ಪುಗಾರ್ತದ ನಮ್ಮ ಟಿವಿ ಒಟ್ಟುಗು ಸೇರೊಂದು ಕಟ್ಟಿಂಚಿ ಇತ್ತಿನ ಒಂಜಿ ಲೇಸ್ ಬಲೆ ತಿಳಿಪಾಲೆ ನಮ್ಮ ಮಾತಿನೆಲ್ಲ ತಿಳಿಪೋಡಾಯ್ತು ಒಟ್ಟುಗು ನಮ್ಮ ತುಳುನಾಡದ ಕಲಾವಿದರನ್ನ ಪೆರ್ಮೆ ಇಡೀ ಜಗತ್ತಿಗೆ ತೆರೆಯೋಡು ಲೋಕ ಮುಖಕ್ಕೂ ಸಾಡು ಪನ್ಪಿನ ಉದ್ದೇಶ ಕಟ್ಟಿಂಚಿತ್ತಿನ ಬಲೆ ತಿಳಿಪಾಲೆ ಸುರುತ ಎಸಲ್ಡ್ ಬಾರಿ ಗೆಲ್ಮನ ತೋತು ಅವೇ ಮೆದಡಿತ ಎರಡನೇ ಎಸಲ್ಡ್ ನಮ್ಮಲ್ಲ ಈ ಒಂಜಿ ಲೇಸಡ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕುಲ್ಕೇನ್ ಪ್ರಾಪರ್ಟೀಸ್ ಉಡುಪಿ ಅಂಚನೆ ಸೆರೆನಿಟಿ ಬಕ್ಕ ನಿಲಯ ಪನ್ಪಿಚ್ಚಿತ್ತಿನ ರಡ್ಡಿ ಯೋಜನೆದ ಹೊರಟು ಏನ್ ಪ್ರಾಪರ್ಟೀಸ್ ದಕ್ಕಲು ಎಡೆಡ್ಡೆ ಇಲ್ಲೆನ್ ಕಟ್ಟದು ಕೊರೊಂದುಲ್ಲೇರು ಅಂಚನೆ ಈ ಒಂಜಿ ಲೇಸಿಗೆ ಮಲ್ಲವಟ್ಟದ ಸಹಕಾರ ಕೊಡ್ತಿನಕುಲು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆದ ಪುಗಾರ್ತದ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ನಮ್ಮ ಕುಡ್ಲಪೇಟದ ನಡುಟುಪು ಚಿತ್ತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಅಂಜನೆ ಒತ್ತು ಸಹಕಾರ JPS ಇನ್ಫ್ರಾ ಡೆವಲಪರ್ಸ್ ಶಶಿ ಸೋಪ್ ಅಂಜನೆ BA ಪ್ಲೈವುಡ್ ತೊಂಬೆ ಮಕ್ಕಳಿಗೆ ಕೊಡರ ಬೊಕ್ಕರ ಸೊಲ್ಮ ಸಂದದ ಇನ್ನಿತ ಯಗ್ಗೆಗೆ ನಿಕಲಿನ ಕೊಡರ ಎದುಕೊಂದಲೆ ಬಂದಲೆ ಒಂಜಿ ಪಾತ್ರೆಯನ್ನು ತೆರೆದಿನ ಕೊಲ್ಪನ್ ಪೇರು ದುಂಬುಡು ಕೃತಯುಗ ಸುರುತ ಯುಗೊಟ್ಟು ದೇವರು ನಂಗೆ ಕಣ್ಣಿಗೆ ತೋಜೊಂತೆರಿಗೆ ಆನಿದ ಕಲೋಡು ಐದು ಬಕ್ಕ ತ್ರೇತ ಯುಗೊಟ್ಟು ಆ ದೇವರನ್ನು ಮೂರ್ತಿದ ಹೊರಟು ಪೂಜೆ ಮಲ್ಪಟ ಪಂಡ ಮೂರ್ತಿ ಪೂಜೆ ಶುರುವಾಂಡು ಐದು ಬಕ್ಕ ದ್ವಾಪರ ಯುಗಟ್ಟು ಕೊಡಂಜಿ ನಮನದ ಆರಾಧನೆಯಲ್ಲಿ ಶುರುವಾಂಡು ಕಲ್ಜಿಗೊಡು ದೇವರನ್ನು ಸುವರೆ ಆತು ಸುಲಭಜ್ಜಿ ವರಮ ನಮನದ ಭಕ್ತಿ ಮಾರ್ಗಗಳನ್ನು ತೆರೆದಿನ ಕೊಲ್ಪಂಡೇರು ಅಂಡ್ ಇನಿ ಜನಕಲಿಗೆ ದೇವರನ್ನು ನಂಬರ್ಲ ಕೆಲವರಿಗೆ ಮನಸ್ಸಿಜ್ಜಿ ಅಂಚಿತ್ತಿನ ಈ ಕಾಲೋಡು ಒಂಜಿ ವೇಳೆ ದೇವರು ಬತ್ತಿರಂದಣ್ಣ ದಾದಾವು ದೇವರು ಪ್ರತ್ಯಕ್ಷ ಇರಂದಣ್ಣ ದಾದಾವು ಪನ್ಪಿನೇನು ಕುಸಾಲ್ದ ಹೊರಟು ನಮ್ಮ ದುಂಬದೆ ಕಡೆ ದೇವರೆಲ್ಲರೂ ಕುಡ್ಲದ ತೆಲಿಕೆದ ಕಲಾವಿದರು ಅಕಲೆ ನೆದುಕೊಂಗ ಈ ಬಲೆ ತೆಲಿಪಾಲದ ಮಲ್ಲ ವೇದಿಕೆಗೆ ಮಲ್ಲ ತಾಕಿದವರು. ದಾರಿ ಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ಕಮಲನಾಭ ನಿನ್ನ ಪಾದ ಸೇರುವುದಕ್ಕೆ ದಾರಿ ಯಾವುದಯ್ಯ ದಾರಿ ತೋರಿಸಯ್ಯ ತೂಯಿ ನಕಲು ಬನುವೇರು ಮರ್ಲು ಹತ್ತಪ್ಪ ಜೀವನೋಡು ಕೊಂಗಚ್ಚಾದು ಸಯ್ಯರ ಪಿತಾರ್ತಿನಿ ಕೇಸವೇ ಓ ದೇವರೇ ಬದುಕೆರೆಂತೂ ಬುರ್ಜಾರು ಸಯ್ಯರಂಡಲ ಸಾಧಿತೋ ಜಾಲೆ ಒಲ್ಲರಿಯೇ ದೇವರೇ. I am Krishna Vasudev Yadav from Gokula. Hello, I am Arjun Sanna Pandu from Astinapur. Dade Makkara. Baka yanchina mara. Ironji Krishna naga. Yank Arjuna ra puja. Yan Dever mara. Yan kule karsula. ಉಲ್ಟಜ್ಜ ಮೂಲು ಸಯ್ಯರ ಪಿತಾರ್ತೀನಿ ಒಂಜಿ ಕೊಡಿ ಕೆಕ್ಕಿಲು ಪಾರ್ದೆ ನಾನೊಂಜಿ ಕೊಡಿ ಓಲು ಪಾಡೋಡೊಂದು ಕಾತೊಂದುಲ್ಲೆ ಆತು ಬರ್ತನಗ ಕಾಮಿಡಿ ಆತ ಈ ಸಯ್ಯರ ಪಿತಾರ್ತಿನ ಭಕ್ತಿಲು ಲೆತ್ತ ಐಕ್ ಬತ್ತೆ ಇತ್ತ ಕೃಷ್ಣನ ಫೋಟ ಯಾನ್ ತೂತು ಜನ ಅವು ದುಂಬುದಯ ಇತ್ತ ಡೈಲಿ ಅನ್ಮರಕ್ಕೆ ತೂಪೆ ಓಲು ಸ್ಟಾರ್ ಪ್ಲಸ್ ಇಡು ಏತು ಸೋಕುದ ಕೃಷ್ಣೆ ಈ ಒಂಜಿ ಕೃಷ್ಣನ ಭೀಮಲ ಕೊಲ್ಲ ಅವ್ ಯಾನ್ ಅರ್ಜುನ್ ಯಾನುಂಡತ್ತ ಅಷ್ಟಮಿದ ಮೂಡ ತಿಂದು ಒಂತ ಫ್ಯಾಟ್ ಆತ ಎಂಚಿನ ಫ್ಯಾಟಿಯ ಎಂಚಿನ ಫ್ಯಾಟ್ ಒಂದು ಆ ಒಂಜಿ ಕೃಷ್ಣನ ವೇಷ ಎಂಚಿನ ಏತು ಸೋಕುದ ವೇಷ ಏತು ಪೊರ್ಲುದ ವೇಷ ಎಂಚಿನ ಡ್ರೆಸ್ಸಿಂಗ್ ಆಯನ ದಯಾ ಎನ್ನ ಲೇಟೆಸ್ಟ್ ಫೋಟೋ ನಾನು ಫೇಸ್ಬುಕ್ ಕೂಡ ಅಪ್ಲೋಡ್ ಮಾಡ್ತಿದ್ದಿ ಅಂತನಿಕ್ಕೆ ಎನ್ನ ಗುರ್ತದಿಕ್ಕೆ ಈ ಮದ್ಮೆದಾನಿ ಓ ಡ್ರೆಸ್ ಮಾಡ್ತೀನಿ ಮದ್ಮೆದಾನಿ ಬೆತ್ತಲೆ ಅಂತದೀನಿ ರಾಜಯ ಮಂಡ್ಯ ಸಮಾಜ ಮದ್ಮೆದಾನಿ ಶೆರ್ವಾಣಿ ಇನ್ನಿದಾನೆ ಬಾರ್ದು ಜೈ ಎಂಚಿ ಕರ್ಮ ಏಪಲ ಭಾರತ ತಿರ್ಗೇನೆ ಅಂದಾನೆ ಮರಲೇನಾ ಅಂಚೆನೆಯ ಅವು ಎನ್ನ ದ್ವಾಪರ ಯುಗತ ಅಂದು ಎನ್ನ ಕಲಿಯುಗತ ನನ್ನ ಈ ರೀತಿಯ ದೇವರು ಈ ಕೃಷ್ಣ ದೇವರು ಪನ್ಪಿನಕ್ಕೆ ಎಂದ ಕೆಲವು ಡೌಟ್ಸ್ ಉಂಡು ಕ್ಲಿಯರ್ ಮಾಡ್ಕೊಲ್ಯಾ ಏನು ಕಿರೀಟ ಉಂಡು ಇತ್ತ ಕಿರೀಟ ದಿವ ಮತ್ತನ್ನ ತರೆ ತೊಟ್ಟಿಗೆ ಕಿರೀಟ ಅಲ್ಲ ಕೊನವಾರು ಹೌದೇ 10 ಗ್ರಾಮಿಗೆ 28 ಸಾರ ಈರ್ನ ಕಿರೀಟ ಏತ್ ಕೆಜಿದ ಪೂಜಾರ ಕೆಜಿದ 1 ಕೋಟಿ ರೂಪಾಯಿ ಆಂಡ್ ಕೃಷ್ಣಗೂ ಒವ್ವು ಇಜ್ಜಿಂದ ಅಂಡಲ ನವಿಲ್ದ ಗರಿ ಒಂಜಿ ಬೋಡು ಉಂಡು
ಮೂಲು ಹೌದೇ ಸಿಂಗಲ್ ಪೀಸ್ ಒಂದು ಕಿನ್ನಿದಿ ಪುಣ್ಯ ಆನ್ ಮಾರ ಕೊಲಲೊಂಡು ತುಕ ಉರಿಪು ಒಂದು ನಿಮಿಷ ಯಾವ್ದೇ ಯಾವ ನನ್ನ ಮಿಜಾರ್ಡ್ ಕಿದೆಡಿತಿನ ಪೆಟ್ರೋಲ್ ಪುರ ಇದೆ ಬರುವ ಎಂಚಿ ಕರ್ಮ ಮಾರ ಸಯ್ಯರೆ ಬಿದಾರ್ದಿನಿಯ ಸಯ್ಯರೆ ಬುಡಿಯವ ಮೆಂಟಲ್ ದಿಗೋದಿರಪ್ಪ ಬ್ಯಾಗ್ ಸೈಪ ಮಾರ ಅದಕ್ಕೆ ದಾದ ಬೋಡು ಹೆಂಗ್ ಕಾಸ್ಬೋಡು ಏತ್ ಬೋಡು ಕುಡರ ಇಸವೆಂದುಲ್ಲೆತ್ತ ಮ್ಯಾನ್ ಇಂಚೆನೆ ಬಿಟ್ರೆ ಬಲ್ಲಿ ಹೆಂಗಲ್ಲ ಬೆಡ್ರೂಮ್ ತೂತಾನ 10/8 ದ ನಾರ್ತ್ ಈಸ್ಟ್ ಉಂಡು ಏರ್ನ ಮಾತ ಬೆಡ್ರೂಮ್ ನಿಲ್ಕದಾಯ ಬೆಡ್ರೂಮ್ ನಿಲ್ಕೆ ಕಾಸ್ಬೋಡು ತತಾಸ್ತು ಏತು ಸುಲಭುಡು ಬಂದೆ ಉನಿಯನ್ನ ಕಲಲು ಹಲೋ ಒಲುಳ್ಳಾಯೇ ಇಲ್ಲದ ಫಿರೌಡಿತಿನ ಬೊಟ್ಟು ಕಂಡೋಡುಲ್ಲೆ ಬತ್ತ ಬತ್ತ ಫೋನ್ ಕಟ್ಟಿ ಮಾಲ್ಪಿಯ ದಾದ ಜಾನು ಅವು ಎನ್ನ ಜಾನು ಏಯ್ ಜಾನಕ್ಕೆ ಏನೆಲ್ಲ ಎತ್ತಿನತೆ ಯಾವೋ ನಿಕ್ಕಾನ ಗುರ್ತೊಂಡ ಮನ್ಪದಿ ಗುಲ್ಲಿ ಬಕ ಬೆಡ್ರೂಮ್ ನಿಲ್ಕೆ ಕಾಸ ಮೆಲ್ಲ ಪಲ್ಲೆ ಆಯು ಇಲ್ಲಿ ಓ ದೇವಾ ಕೊಡ್ತೀನಿ ಆಯೆ ದೇವೇರಿಯಾ ದೇವೇರ ಅಯ್ಯೋ ಮರ ಕಟ್ಟಬೋತೀನಿ ಹಾಕಲೆ ಎಂಕ ಈ ಒಂಜಿ ಪೀಸಿನ ದೇವೇರು ಬಂದು ನಂಬೇರ ಏತು ಮಾತ ಬಂಗಾಯ್ತು ಏತು ಮಾತ ಡೌಟ್ಸ್ ಇತ್ತು ಈ ಪೊಣ್ಣು ಪೊಂಜೋಲೆಗೆ ದೇವೇರು ಸ್ವಾಮಿಲು ಬಂದ್ರೆಜ್ಜಿ ಕಾರ್ ಬರ್ತದಾಂಡು ಲಗ್ಯಾ ಒಂದು ಅನ್ಯಾಯ ದೇವರ ಒಂದು ಅನ್ಯಾಯ ರೂಮ್ ದಿಲಿಕ್ಕೆ ಕಾಸು ಕೊರಿಯಾರು ಇತ್ತೆ ಭೂಕಂಪ ಮಂತ್ ಕೇರ್ಪಾರ್ ಏ ಅವು ಭೂಕಂಪ ಹತ್ಯ ಮಗ ಎನ್ನ ಡಾರ್ಲಿಂಗ್ ಬರೋದಿಲ್ಲ ಹೌದಾದ ಅವು ಗಾಡಿ ಲಾಕ್ ಮಾಡ್ತೀನಿ ಈತ ಕುದುರೆದ ಗಾಡಿಗಳ ಸೆಂಟರ್ ಲಾಕ ಯಾರು ಬಣ್ಣ ಅವು ಎನ್ನ ಕಾರ್ ಫೆರಾರಿ ಮಾರ ಪೇರ್ ಮಾರಿ ಅನ್ಎಜುಕೇಟೆಡ್ ಲೇಡಿ ಡಾರ್ಲಿಂಗ್ ಎನ್ನ ಪರ್ಸ್ ಮಸ್ತ್ ವೆಯ್ಟ್ ಒಂದುಂಡು ಹೌದಾನೆ ಪರ್ಸ್ ವೈಟ್ ಐಟ್ ಎನ್ನ ಚಕ್ರ ಉಂಟು ಹೌದನ ಚಕ್ರ ಬ್ಯಾಗಡಿ ಹಿತ್ತೆ ಭೂಲೋಕಡು ಪೊಂಡುಲಿಗೆ ನಡಪೆರ ಬಂಗೊಂಡು ಅಂಚ ಸೇಫ್ಟಿ ಕೊಡ್ತೀನಿ ಈ ಚಕ್ರದ ಕಲರ್ ತಾನೆ ಡಿಮ್ಮು ಅವು ತಿರ್ಗದ ಕೋಟಿಂಗ್ ಬೋತೀನಿ ಅಲೆಯ ಚಕ್ರ ಬ್ಯಾಗಡಿ ಚಕ್ರದೀನಿ ಕಿಸೆಡ್ದ ಚಕ್ರದೀನಿ ಬೊಕ ಯಾಪಲ ಕೈಟ್ ಬತ್ತೊಂಡು ಅದಕ್ಕೆ ಬೋರ್ಡನಾಗ ತಿಕ್ಕೊಂಡು ಬಿಡ್ತೀನಿ ಅಂಚ 24 hours ಕೈಟ್ ಬತ್ತೊಂಡ ಎನ್ನ ಡಾರ್ಲಿಂಗ್ ಇಟ್ ಆಡ್ ಆಪುಜಾ ಸಾರಿ ಈಗ ಬೋಲೆ ಇಂಟ್ರೊಡ್ಯೂಸ್ ಮಾಡಿ ಪ್ರೆನ್ನರ್ ಬಾಯ್ಚಿ ಮೋಲಿಯರ್ ಬಂದು ಗೊತ್ತಾನ ಗೊತ್ತಾಡು ರೊಕ್ಕಮಣಿ 10 ಸತ್ಯಭಾಮಿ 10 ಗೊತ್ತಂದೇವರೆ ಇರ್ನ 14,000 ಜನ ಎಂಕ ಏರನ್ನು ಪುದಾರ್ಲ ಬರ್ಪುಜಿ ಮತ್ತೊಂದಲ್ಲ ಬಂಡ್ರೆ ಪುಜಿ ಮೂಲು ನಮಕು ಪುಣು ಖಾಲಿ 15 ನಿಮಿಷ ಮೋಲೆನ್ನ ರಾಧೆ ಯಾರಾದಿ ದಾದಿ ಲಕ್ಕಿದೆ ಕ್ರಿಶ್ ನಿಕಲ ಏತು ವರ್ಷದ ಲವ್ ನಿಕಲ್ಲ ಲವ್ ನನ್ನಲ್ಲ ಕಟ್ಟಾತಿಜಾ ಕ್ರಿಶ್ ರಾಜನದಾಲ ಗುಡ್ ನ್ಯೂಸ್ ಉಂಡಡು ಓ ನು ಗುಡ್ ನ್ಯೂಸ್ ಅತ್ತು ನು ಮೂಡ ತಿಂದು ಯಾರು ಬೈದಿನಿ ಓ ವಾಯಿ ದೇ ಸಯ್ಯರ ಪಿದಾರ್ತಿ ಡಿಕ್ಲೇರ್ ಆಗಿ ಅಧಿಕ ಪ್ರಸಂಗ ನಾನಾ ಕುಸಿಟ್ ಸೈವ ಈ ನಮ್ನ ಕಾಸ್ತಿಕನಾಗ ನೀ ವಾ ನೀ ವಾ ನೀ ಲಕ್ಕಿ ಹಾಕಲು ಲೇರಿಯಾ ಅಂಗತ್ತಿ ಕ್ರಿಶ್ ಡಪ್ಪಲ್ಲಿ ಏನೆಲ್ಲ ರಾಜಲೇಕ ಪರ್ಲು ಮಲ್ಪೇರೆ ಗೊತ್ತಾಂಡಿಯಾ ಪ್ಲೀಸ್ ಅಲ್ಲ ಆ ಜನಕ್ಕೂ ಕೊರ್ರೆ ಮನಸ್ಸುಂಡು ಪೊಂಜೋ ಕೊರ್ರೆ ಬಡೊಂದಿಜ್ಜಿ ಒಂದು ಪೊಂಜೋಲ್ಲ ಮಚ್ಚರ ಎನ್ನ ಫ್ರೆಂಡ್ ಶ್ಯಾಮಲ್ನ ಬಿಸ್ನೆಸ್ ಲಗಾಡಿ ಮಲ್ಪೋರ ಕಾದಂಡಿಯಾ ಎನ್ನ ಫ್ರೆಂಡ್ ಶ್ಯಾಮಲ್ ಮಸ್ತ್ ಕ್ಲೋಸ್ ನೇರ್ನ ವಿಸಿಟಿಂಗ್ ಕಾರ್ಡ್ ಕೊರ್ಪೆ ಶ್ಯಾಮಲಾ ಮಿಲ್ಕ್ ಪಾರ್ಲರ್ ಬ್ಯೂಟಿ ಪಾರ್ಲರ್ ದೇವರ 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 ರೂಮ್ ನಿಲ್ಕೆ ಕಾಸು ಕೊರಿಯಾರು ಒಂತೆ ಬಂಗಾರಲ ಕೊಡ್ತುಂಡ ದಾದಿ ಕುಸಿಟ್ ಜಾನು ಕುಸಿಟ್ ಎನ್ನಂಜಿನಗಲಿಗೆ ಖಾಲಿ ಕಾಸ್ತಾನೆ ಮಂಡ್ಯ ವೆಚ್ಚ ಅಂಡ ಬಂಗಾರದ ವಿಷಯ ಗೊತ್ತು ಪುಣ್ಣು ನಿಕಲೆಗೆ ಆಸೆಲ್ಲ ಪುಣ್ಣಿಕೆ ನಂಜಿನ ಪೊಂಜೋಲೆಗೆ ವೆರಿ ಗುಡ್ ದೇವರೇ ಏತು ಬೋಡು ಕಿಚನ್ ನಿಲಿಕ್ಕೆ ಬೋಡು ದಾದ ಬಾಜನನ ಬಂಗಾರಿ ಓಕೆ ಕ್ರೀಸ್ ಅಲ್ಲ ಪಜಿ ನಂಜೆಲ್ ಪೊಂಜೋ ನನ್ನೆತ್ತ ಕಲ್ಯಾಣಿ ವೆಲ್ಲರ್ಸಿದ ವಿಸಿಟಿಂಗ್ ಕಾರ್ಡು ಕೊರ್ಪುನು ಯಾನ್ ಪಂಟೆ ತತಾಸ್ತು ಏತು ಸುಲಭ ಜಾನು ಮಲಿಪು ಏರ್ನೊಟ್ಟಿಗೆ ನಿನ್ನ ಅಮ್ಮನೊಟ್ಟಿಗೆ ಇಲ್ಲ ಬಲಿಪಿಯ ಸೈಯರ ಬಿದಾರ್ದಿನ ಕೇಸವೇ ಇನಿ ಕೋಟ್ಯಾಧಿಪತಿ ಮತ್ತೆ ಕೇಶವ ಈ ನಮ್ಮಲ್ಲಿ ಲಾಸ್ ಆಯ್ರ ಕಾರಣದಾದ ಮರ ಕೃಷ್ಣ ಅಂಜಿನ ಮಲ್ಲ ಕಾರಣದ ಅಲಜ್ಜಿ
ಬೇಲದಂತೆ ತಿರ್ಗೊಂದಿತ್ತೆ ಅಂಚ ಮದಿಮೆ ಹಾಕಂಡು ಮನಸಾಂಡು ಸೈಟ್ ನಲ್ಪಲ್ಲ ಮದಿಮಾತನ ಮದಿಮೆ ಒಂದು ಸೈಟ್ ಭ್ರಮರಕ್ಕ ಸೇರ್ದ ಅಂಚನ್ನ ಮದಿಮೆದ ಟೈಮುಡು ಎನ್ನ ಮಾಮು 10 ಲಕ್ಷ ರೂಪಾಯಿ ಇನ್ವೆಸ್ಟ್ ಮಾಡ್ತದೇರಿ ವೆರಿ ಗುಡ್ ದಾದಯ ಎನ್ನ ಲಿಪ್ಸ್ಟಿಕ್ ಅವು ಇನ್ವೆಸ್ಟ್ಮೆಂಟ್ ಇಜ್ಜಿನೆ ಅವು ಬದಿ ಬಂಡಕ್ಕೆ ಸಾಬು ಯು ಮೀನ್ ಡೌರಿ ಅನ್ನದೆ ಕುದುರೆ ಅಂಚ ಯಾನ 10 ಲಕ್ಷ ಅನ್ಕೊಳೋದು ಕ್ಲಬ್ಗೆ ಇನ್ವೆಸ್ಟ್ ಮಾಡ್ತದೆ ಕ್ಲಬ್ಗೆ ಇನ್ವೆಸ್ಟ್ ಮಾಡ್ತಿದ್ದಾನ ಮೂಲ ಕೊಡು ನಡಪುಂಡು ಕ್ಲಬ್ ಬಾರ್ ವಯಸ್ಸ ಬತ್ತ ಮರ ಈ ಚಲ ಸೈ ದೇವರೇ ಐಟೊಂದು ಚೂರು ಚೇಂಜಸ್ ದಾದಾ ಯಾನು ಕ್ಲಬ್ ಇನ್ವೆಸ್ಟ್ ಮಾಡ್ತೀನಿ ಅತ್ತು ಕ್ಲಬ್ ಇನ್ವೆಸ್ಟ್ ಮಾಡ್ತೀನಿ ಯು ಮೀನ್ ಗ್ಯಾಮ್ಲಿಂಗ್ ಲೈಫ್ ಇದೆ ಇನ್ಸೈಡ್ ಔಟ್ಸೈಡ್ ಅಂದಿಯ ಪೊಂಜೋ ಅಂದರ್ ಬಾಹರ್ ಎನ್ನಯ ಫಲ ಬಾಹರೆ ಕೇಶವ ಈ ಭೂಲೋಕಕ್ಕೆ ನರಮಣಿಯಾದ ಬತ್ತಿ ಪಕ್ಕ ಏಪಲ್ ಎಡ್ಡ ಬೇಲೆ ಮಲ್ಪಡು ಈ ಗ್ಯಾಮ್ಲಿಂಗ್ ಜುಗರಿ ಉಲೇಪಿದೆ ಪುರ ಏಪಲ್ ನಮಗ ಬೇರೆ ಬಲ್ಲಿ ಅಂದು ಜೋಜ ಇನಿ ಈ ಪಾತೆರೋನಿ ಎಂಕ ಪಣೊಂದುಲ್ಲಾರು ಉಂದುವೇ ಪಾತೆರೋ ನಾನಿ ಪಾಂಡವೇರಿಗೆ ಬಂತೊರಂದಂಡ ಅರ್ಜುನೆ ಬ್ರಹನ್ನಲೆ ಆಯ್ರೆತ್ನ ಏ ಮ್ಯಾನ್ ಅವೇನ ಕೃಷ್ಣ ಗೇಮ್ ಪ್ಲಾನ್ ಎಂಚಿನ ಗೇಮ್ ಪ್ಲಾನ್ ಈ ಪೊಂಜೋ ಒಂತೆ ಧೋನಿಗೆ ಬಲ್ಲೆ ಕ್ರಿಸ್ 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 ಅವು ಎನ್ನ ಕ್ರಿಸ್ ಹೌದಾದ ಮಾಯೋಡು ಹೌದಾದ ಕಾಯೋಡು ದಾದಾ ಕಿಚನ್ಗೆ ಪೋಯರ ಓ ಮರಗಟ ಬೋತಿನಾಲೆ ನಿಂದ ಕಾನೆನೆ ಬಂತೆ ಫ್ರಿಡ್ಜ್ ದೊಲ ಇತ್ತಿನ ಕುಮೆದಿನ ಬೂತೈನ ದಕ್ಕಿ ನನ್ನ ಪಿನೆಲ್ ಪಾಡ್ದು ದೆಕ್ಕು ಸಿ ಅವತ್ತಿ ಮಗ ಕಿಚನ್ ಫುಲ್ ಗೋಲ್ಡ್ ದೇವರೇ ಗೋಲ್ಡು 916 ಅವು 916 ಗೋಲ್ಡ್ ದದೆ ಅವು ಶಿವಪಂತಿ ನಿಕುಲು ಯಾಪ ಬಂಗಾರದೆ ತೊನು ಅಡ್ಡಲ 916 ಓಲ್ ಮಾರ್ಕ್ ಇತ್ತಿನದೆ ತೊನ್ನೆಂದು ಇತ್ತು ನಿಕುಲು ಶಿವಜಿಲ್ಲ ಮೀಟಾತರ ಅಲೋ ಮಿಸ್ಟರ್ ಕೈಲಾಸಾಧಿಪತಿ ಶಿವತ್ತಿ ಒಕ ರಾಜಕುಮಾರ್ ಅಂಚ ಪೂತೋ ಶಿವರಾಜಕುಮಾರ್ ಆನಮೆಜ್ಜೆ ಪುನೀತ್ ಬಂತಿ ಜನ ದಾದಾ ಮುತ್ತೂರು ಬೈ ನಡೆಸ್ತಿಲ್ಲೆಂದು ನಾಟಿ ಉನಿಯನ್ನ ಬ್ಯೂಟಿ ಏ ನಿಕುಲು ತೆಲ್ಪುಂದೆ ಕೋಕೋನಟ್ ಕ್ರ್ಯಾಪರ್ ಓ ಮರ್ಲೇದಿ ಉಲಾಯ್ ಮಲ್ಪಿಯಾ ಬಂಜತ್ತು ಕೂಲಿ ಇಟ್ಟೆ ಬ್ಯೂಟಿ ಪೆರದನ ಸಂಸಾರ ನಾ ಮಾರೇದಿ ಓ ಏನು ಅಲ್ಲ ಸೈತೆಡೆ ಅನ್ನ ಪುನತ್ತ ಕೈ ತಲ್ಬತ್ತು ಕುಲ್ಲಚ್ಚಿ ಮಾರೇದಿ ತುಯಿನಕುಲ್ ಮಾತ ಬನ್ವೇರು ನಿಕ್ಕ ಬೇತ ಸೆಟಪ್ ಉಂಡು ನಿನ್ನ ವಂಗನಿಕ್ಕೆ ಗೊತ್ತು ನ್ಯಾ ಮೊಕ್ಕಲು ಇಂಜೇನೆ ನಂಕು ಕೊರ್ಲೆಕ್ಕನೆ ಮಾತೆರೆಗ್ಲ ಕೊರಿಯರ್ ಮತ್ತಿರ ನನ್ನ ನಮನಿಯರಿಗೆ ಏನು ಪೇರು ಮಾರೈದಿ ನೀನು ರಡ್ಡೆ ನಾಯಿನತ್ತ ಬೇಗ ಇಡಪಡು ಎಸ್ ಡಾರ್ಲಿಂಗ್ ಎಫೆ ಕಾಸ್ಟಿಕ್ಕೆ ಕೂಡ್ಲೆ ಇಂಗ್ಲಿಷ್ ಕೃಷ್ಣಾಚ್ಯುತಾನಂತ ವಾಸುದೇವ ವಾಸುದೇವ ಗೋವಿಂದ ಗೋಪಾಲ ಮುರಳಿ ಮುರಳೀಧರ ರೂಪೇಶ ನವೀನ ವಿಜಯ ವಿಠಲ ಶಿವ ಶರಣರೇ ಹೌದದೇ ಲಾಸ್ಟ್ ಕೊಂಚ ನಾಲ್ಕು ಬುಧರ್ ಬರ್ತೀನಿ ಖಾಲಿ ದೇವರ ನಕಲಿನೇ ಪುಗರ್ನ ಪುಣ ಅಗಳನ್ನ ಇಂಪ್ರೆಸ್ ಮಾಡ್ಬೋಚ್ಚ ದೇವರೇ ಕೊರ್ನೇನು ಮಾತ ಕೊರಿಯಾರು ನನ್ನ ಪಿರದೆ ತೊನು ಜರತ್ತ ಎನ್ನ ಕ್ರಿಸ್ ವರ ಕೊರ್ನೇನು ಪಿರದೆ ತೊಂಜೇರು ಅಂದು ಪೊಂಜೆವೆ ಆನಿ ಕರ್ಣನ ಕವಚತೆ ತೊಂದೆರತ್ತ ಕೊಡ್ತೀನಿ ಏನತ್ತ ಅಂಚೆ ದ್ರೌಪದಿ ಕೊರ್ನ ಸೀರೆನ್ ಪಿರದೆ ತೊಂದರ ಪೊಂಜೋಗು ಸೀರತಕ್ಕೆ ನಿಂಜು ಬೆಚ್ಚ ನೇ ಓ ಗಡಸ್ ವಾಟ್ ಗಡಸಿ ತಾನೆ ಅತಿಜಿ ಸಿ ಹಾಕಿದೆ ಇಲ್ಲಾಗ ಬೀಗ ಬಾರ್ದನ ಓ ನೆನಪಿಜ್ಜಿ ಓ ಬೀಗ ಬಾರ್ದವಲ್ಲ ಎಂಚಿನ ಅವಸ್ಥೆ ಎಂಚಿನ ಒಂಜಿ ಬೊಡಿ ನಿನ್ ಕೊರಿಯಾರ ದೇವರೇ ಖಾಲಿ ಕೀ ಕೊರ್ದು ಬಿಡ್ ನಾನು ಉಂದಕ್ಕೆ ಯಾನೊಂಜಿ ಪುಗಿಯಲ್ ಕೊರ್ನಿಟ್ಟಾನ್ ಇಜಿನ ಒಂದು ಸೇಲೆ ಆತಂದು ನಿಕುಲ್ದಾನ ಮೇ ಮೂಲನ್ ತೊಂದಿನಿ ಎಂಗುಲು ದೇವೇರಿಯಾ ವಿ ಆರ್ ಗಾಡ್ ಗೋಡದ ಡೀದೆ ಪೊಡು ರಡ್ಡು ಜನ ಸೀದಾ ಗೋ ದಾನೆ ಯಾನೊಂಜಿ ಚಲ್ಪಟ್ಟು ಎಂಕ್ ದಾಲ ತೀರುಜಿ ಯಾನ್ ಬಜಿ ಪುಟ್ಕಾಟು ಎಂದರಂಬೆ ಡೆಲ್ಲಿ ಮುಟ್ಟ ಇಂಪ್ಲಾನ್ಸ್ ಉಂಡು ಖಾಲಿ ಡೆಲ್ಲಿಗೆ ಫೋನ್ ಮಾಡ್ತದು ಇದರಾವ ಪಂಡಾಂಡು ಟೆಂಪೋರ್ ಜನ ಬರ್ಪುಡು ಏರ್ ಬಯ್ಯನಕುಲ ಬಯ್ಯದ ಕುಲ್ಲ ಬರ್ಪೇರಿ ಖಾಂಡದ ಕುಲ್ಲ ಬರ್ಪೇರಿ ಮರ್ಯಾದೆ ಭೋಯರ್ ಇಜಿನ ಬಜ್ಜೆ ಕೊರ್ಪೆ ಬಚ್ಚೆಯ ಸೂಪಾರಿ ಮಾಂಡ ಸಮಾಧಾನ ದಾದನ್ಗೇರೆ ತರ್ಮೆ ಭೋಯರ್ ಇಜಿನ ಮಲ್ಡ್ರಿ ಮಲ್ಪೇರಂಡು ದೆಪ್ಪಡ ವೀಲ್ ದೆಪ್ಪಲೆ ಕ್ರಿಸ್ತ ಇರ್ದ ವೀಲ್ ಓ ವೀಲ ಎಂಕಲ್ದ ಸಸಿ ಉಂಡುದಿ ಸಸಿ ಇದ್ದಲ್ಲಿ ಕೊಲೆ ಮಾತೆಲ್ಲಿ ಮಾರ ಕಟ್ಟ ಪೋತಿನ ಕೊಲೆ ಮರ್ಯಾದೆ ಭೋಯರಂಡು ಇಜಿನ ರಡ್ಡು ಜನನ್ನ ಕೊಲೆ ಮಲ್ಪೋಯೆ ದೇವರ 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 ದಾದ ಕೊರ್ನ ಮಾತ ಪಿರಗೆ ತೊಂಡಿರಿ ಒಂದು ಅನ್ಯಾಯ ಕೊರ್ನ್ಯ ಪಾತೆರ ತತ್ತರತ್ತ ಪಿರಕೊಣೇನಿ ಯಾನತ್ತತ್ತ ಬೊಕ ಏರಿಯಾ ಜಾನು ಇನ್ಕಮ್ ಟ್ಯಾಕ್ಸ್ ಹಾಕಲು ದಯರಾದೆ ನಮ್ಮ ಮೂಲಕ ಒಂತರ ಸರಿ ಎತ್ತು ಬಲಿಪುಗ ದಯೆ ಇದನ್ನ ರೈಡವು ಏರ್ನ ಮುಜರ ಇಲಾಖೆದ ಕಲ್ಲ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ
వాట్ కామెడీ. భలే తెలిపాలే పంచి నిలికి తెలిపులే భలే తెలిపాలే పంజార తెలిపులే. భలే తెలిపాలే వాట్ కామెడీ. ಕುಡ್ಲದ ತೆಲಿಕೆದ ಕಲಾವಿದರು ಒಂಜಾತ್ ತೆಲಿಪಾಯರು ಇತ್ತ ಅಕಲ ತೆಲಿಕೆ ನಮ್ಮ ತೀರ್ಪುಗಾರರಿಗೆ ಎಂಚಾಡ ಒಂದು ಕೇನ ಬರ್ತು ಸುರುಕು ವಿಜಯಣ್ಣ ಇರಗೆಂಚಾಡು ಸುರುಟ ಬಲ್ದೆಪ್ಪಲಿ ನನ್ನಕ್ಕೆಲ್ಲಿ ತಪ್ಪು ಬಿನಿ 12 ಅವನ ನೇಲಿರ ಪೋಡಿಗೆ ಹಾಪುಡೆ ಬಂಗಾರ ಬಾಡ್ನ ಯೋಗ್ಯ ಜಂತಿ ಬಲ್ಲಂಡ ಮಾಡ್ದೆ ಯಾನ್ ಮೀನಿ ಎಡ್ಡೇಜ್ 12 ಅಡೆಗೆ ಬಲ್ದೆತ್ತೊಂಡ ಎಂಕುಲೆ ಪೋಡವು ಎನ್ನ ಲೆಕ್ಕ ಭಾರಿ ಎಡ್ಡ ಆಕ್ಟರ್ ಸೂಪರ್ ಆಕ್ಟರ್ ಎವ್ರಿಥಿಂಗ್ ವಾಸ್ ವೆರಿ ಗುಡ್ ಇನ್ ದಿಸ್ ನಿಕಲ್ನ ಪಂಚಸ್ಲ ಲೈಕ್ ಎತ್ತಂಗ ಇರ್ನ ಆ್ಯಕ್ಟಿಂಗ್ ಲೈಕ್ ಎತ್ತಂಡು ಸ್ಟೋರಿಗ್ಲ ಭಾರಿ ಶೋಕ್ ಎತ್ತಂಡು ಆ್ಯಂಡ್ ಐ ಥಿಂಕ್ ಎವ್ರಿಥಿಂಗ್ ವಾಸ್ ವೆರಿ ಗುಡ್ ಮಸ್ತ್ ಖುಷಿ ಅಂಡಿಂಕ್ ಐ ಥಿಂಕ್ ಲಾಸ್ಟ್ ಟೈಮ್ ಇಡ್ದೆ ನಿಕಲ್ ಎಡ್ಡೆ ಮಲ್ದಾರ್ ಆ್ಯಂಡ್ ನಥಿಂಗ್ ಮಚ್ ಟು ಸೇ ಸೂಪರ್ ಆ್ಯಕ್ಟ್ ಮಸ್ತ್ ಖುಷಿ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸ್ವಲ್ಪ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ ಶೆಟ್ಟರ ಅಭಿಪ್ರಾಯ ಚಿತ್ರ ಬರು ಹೊಸ ಕಾನ್ಸೆಪ್ಟ್ ಹೊಸ ಐಡಿಯಾ ಸ್ಕ್ರಿಪ್ಟ್ಲ ಎಡ್ಡೆ ಎತ್ತನೆ ಪರ್ಫಾರ್ಮೆನ್ಸ್ 4 ಜನಕ್ಕಲ್ಲ ಎಡ್ಡೆ ಎತ್ತನೆ ಫಿನಿಶಿಂಗ್ಲ ಎಡ್ಡೆ ಎತ್ತನೆ ಬೋಡಿತಿನ ಪಂಚಸ್ ಇತ್ತನೆ ಸ್ಕ್ರಿಪ್ಟ್ ಎತ್ತನೆ ಎವ್ರಿಥಿಂಗ್ ವಾಸ್ ಗುಡ್ ಇಟ್ ವಾಸ್ ಎ ಗುಡ್ ಶೋ ಕೀಪ್ ಇಟ್ ಅಪ್ ಕಂಗ್ರ್ಯಾಚುಲೇಷನ್ಸ್ ಸರಿ ಬಂದಲೆ ಒಂದು ಇನಿತ್ತ ಬಲೆ ತಿಳಿಪಾಲೆ ಎಸಲ್ ರಡ್ಡೆತ್ತ ಕೂಸಲ್ದ ಸಂಚಿ ನನ್ನ ದುಂಬುಕು ಕೊಡಲಾತ್ ಕುಸಲ್ದ ಸಂಚಿಲ್ ಬರ್ರಂಡು ಆಯ್ತು ಒಟ್ಟು ಕೊಡಂಜಿ ವಿಚಾರ ಬರೋದಿಲ್ಲ ನಮ್ಮ ಕರಿನ ಸರ್ತಿದ ಬಲೆ ತಿಳಿಪಾಲೆ ಸುರುತ ಎಸಲ್ದ ಊಂಚಿದ 10 ಕೊಟ್ಟದ ಕುಲು ಏರ್ ಮಾತ ಅಕಿರಿದ ಸುತ್ತು ಬೈದ್ರ ಕುಲು ಮಾತ ಕೂಡ ಈ ವೇದಿಕೆ ಬರ್ತದ ಅನ್ಕುಲ ಕುಸಲ್ದ ಚಾತುರ್ಪುನ್ ಮೆರಪವರೆಲ್ಲರು ಕಾತೊಂದು ಪ್ಲೇ ಬಂಜಾರ ತೆಲ್ಪಾರೆ ತಯಾರಲೆ ಅಣ್ಣ ನನ್ನ ದುಂಬುದ ಸಂಚಿನ ಬಂದು ಬನ್ನೊಂದು ಮಾತಿರಕ್ಲ ಸ್ವಲ್ಪ Bale telipale scream and shout. It's our town, it's going down. Yakla kudla, you know what it is. Bale telipale, papa, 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 papa. Bale telipale.